ಹಲೋ, ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲಾ. ದಾದ ಪಂಡ ಎಲೆಕ್ಷನ್ ಅತೆ. ಇನಿ ಎಲೆಕ್ಷನ್ಗೆ ಯಾನ್ ಓಟು ಪಾಡ್ದು ಬತ್ತೆ. ತೂಲೆ, ನಿನ್ನ ಕೈ ದಾದ ತಿರಿ ಪಂಡ ದುಂಬು ಶಾಲೆ ಪೋನಾಗ ಈರೋಳು ಕರ್ತದೆ, ಗೊತ್ತಾಗ್ತದೆ ನಿಕ್ಲೆಗ್. ಬೊಕ್ಕ ದಾದ ಪಂಡ, ಏನ್ ಅಮ್ಮನಕ್ಲು ಓಟು ಪಾಡ್ರೆ ಪೋತಿರ. ಅವ್ಳು ಫುಲ್ ರಶ್ಶಿಗೆ. ಎಂಕ್ ಎಂಕ್ ಇಂಚಿಗೆ ತಿಕ್ಕುದಿನಿ, ಅಕಲೆಗ್ ಅಂಚಿಗೆ ತಿಕ್ಕುದಿನಿ. ಅಂಚಾದ್ ಅಕುಲು ಓಟು ಪಾಡ್ದು ಏಪ ಲೈನ್ ಉಂತೆರಿಗೆ ನನ್ನ ಆತಿಜ. ಅಕಲ್ಲ ಲೈನ್ ಉಲ್ಲೆರ್. ಎಂಕಲ್ಪ ಏರ್ಲ ಇಜ್ಜಿ. ಎಂಕಲ್ ಪೋಯಿನ ಅಂಗನವಾಡಿ ಶಾಲೆಡ್ ದಾಲ ಇಜ್ಜಿ. ಅಂಚಾದ್ ಬೊಕ್ಕ ದಾದ ಪಂಡಂಡ, ಎಂಕ್ ಈ ಊರುಡು ಬಂಟ್ವಾಳ ತಾಲೂಕುಡು ಕಳ್ಳಿಗೆ ಗ್ರಾಮಡ್ ಫಸ್ಟ್ ಟೈಮ್ ಓಟು ಪಾಡ್ನಿ ಯಾನ್. ದಾಯೆಂದ್ ಪಂಡಂಡ, ಸ್ಟಾರ್ಟಿಂಗ್ ಎಂಕ್ 18 ಇಯರ್ಸ್ ಆನಾಗ ಯಾನ್ ಹಸ್ಬೆಂಡ್ನ ಇಲ್ಲಡ್ ಓಟು ಪಾಡ್ದರೆ. ಅಂಚಾದ್ ಮಂಗಳೂರು ತಾಲೂಕು. ಅಂಚಾದ್ ಎಂಕ್ ಮೂಲು ಇತ್ತಿನಟಲ ಪುಟ್ಟುದು ಈತ್ಕೊಲ್ಲ ಮಗಳಾಯೆ ಫಸ್ಟ್ ಟೈಮ್ ಓಟು. ಅಂಚಾದ್ ಓಳುಂದೇ ಗೊತ್ತಿಜ್ಜಿ. ಬೊಕ ಅಕುಲು ಪಂಡೇರ್ ಒಲ್ಪ ತೋಜ್ಪಾಯ. ಅಂಚಾದ್ ಆಡೆಗ್ ಓಟು ಪಾಡ್ದು ಇತ್ತೆ ಬತ್ತಿನ ಆತ್ರೆ. ಅಮ್ಮನಕುಲು ಬನ್ನಗ ಮಧ್ಯಾಹ್ನ ಕರಿವು. ದಾಯೆ ಪಂಡ ಮೋಸ್ಟ್ಲಿ 9 ಓ ಕ್ಲಾಕ್ ಪೋತೆರ್ ಅಕುಲು. 9 ಓ ಕ್ಲಾಕ್ ಪೋದುಲ ನಲ್ಲ ಅಕ್ಲೆಗ್ ಲೈನ್ ಉಂಡುಗೆ ಆತ್. ಬೊಕ ಯಾನ್ ಪಂಡ ಡ್ರೆಸ್ ನೆಂದು ತೂಲೆ, ಎನಿಗೆ ತೋಜ್ಪಾದೆ ಆಲ್ರೆಡಿ ಮೀಶೋರ್ದು ಉಂದೆ. ಅಂಚ ಬೊಕ್ಕ ದಾದ ಪಂಡಂಡ, ಯಾನ್ ನಿಕಲ್ ಟಿಪ್ಸ್ ಪನ್ಪೇನ. ಅಂದೆ ಯಾನ್ ಶೂ ಪಾಡ್ನೆ. ಶೂ ದಾಯಿಗೆ ಯಾನ್ ಯೂಸ್ ಮನ್ಪುವೆ ಅಂದ್ ಪಂಡ, ಅಂದೆ ತೂಲೆ, ನಿನಗೆ ಶೂ ದಾಯಿ ಯೂಸ್ ಮನ್ಪುವೆ ಅಂದ್ ಪಂಡಂಡ ನಿಕ ತೋಜ್ಪಾವೇನ ದಾಯಿಗಂದು. ಶೂ ದಾಯಿಗೆ ಯೂಸ್ ಮನ್ಪೊಂದುಲ್ಲೆ ಪಂಡಂಡ, ಯಾನ್ ಈ ಸಾಕ್ಸ್ ಯೂಸ್ ಮನ್ಪುವೆ. ಕಾರಣ ದಾದ ಗೊತ್ತುಂಡೆ? ಎನ್ನ ಕಾರ್ ಉಂದೆದ್ ಡಬಲ್ ಪುಡದಿತ್ತುಂಡು. ಫುಲ್ ಪುಡದಿನಿ ಪಂಡ ನಿಕ್ ಎನ್ನ ಕಾರ್ ತೀಯರ ಆವೊಂದಿಜ್ಜಾಂಡ್. ಅಂಚ ಪುಡದಿತ್ತುಂಡು. ತೂಲೆ, ಇತ್ತಲ ಒಂಚೂರು ಒಂಚೂರು ಕ್ರ್ಯಾಕ್ ಉಂಡು. ಉಂದು ಬೆರಳುದಂದು ಪೂರ ಉಂಡತೆ ಫುಲ್. ಇಂಚ ನಿಕ್ಲೆನ ದುಂಬುದ ವೀಡಿಯೋ ಒಲೆ ತೋಜ್ಪಾವೆ ಯಾನ್. ಇತ್ತೆ ತೂಲೆ, ಯಾನ್ ಈ ಸಾಕ್ಸ್ ಯೂಸ್ ಮಂತುದು ಬೊಕ್ಕ ಶೂ ಪಾಡ್ನಂಡ ತೂಲೆ, ಕ್ಲಿಯರ್ ಆಪುಂಡು. ಉಂದೆಕ್ ಯಾನೇ ಸಾಕ್ಷಿ. ತೂಲೆ, ಎನ್ನ ದುಂಬು ಕಾರ್ ಎಂಚ ಇತ್ತುಂಡು ಗೊತ್ತುಂಡು. ಎನ್ನ ಕಾರ್ನ್ ತೀಯರ ಆವೊಂದಿಜ್ಜಾಂಡ್. ಅಂಚ ಆದಿತ್ತುಂಡು ಕಾರ್ ಪೂರ. ಇತ್ತೆ ಕ್ಲೀನ್ ಆತುಂಡು. ತೂಲೆ, ಬೊಕ ಕ್ಲೀನ್ ಒರಿ ಉಂಡು. ತೂಲೆ, ಉಂದು ಎನ್ನ ಕಾರ್. ಕ್ಲಿಯರ್ ಆತ ನಿಕ್ಲು? ಅಂಚಾದ್ ದುಂಬು ಎಂಚ ಇತ್ತಿನ ಕಾರ್ ಇತ್ತೆ ಎಂಚ ಆಂಡ್ ತೂಲೆ. ಏಪಗ್ಲಾತೆ ಸಾಕ್ಸ್ ಯೂಸ್ ಅನ್ಪ್ಲೆ, ಬೊಕ ಶೂ ಪಾಡ್ಲೆ. ನಿಕ್ಲೆಗ್ ಜಾಸ್ತಿ ಆದ್ ಕಾರ್ ಪೂರ ಪುಡವುಜಿ. ನೆಕ್ ಯಾನೆ ಉದಾಹರಣೆ. ಎನ್ನ ಅಂದು ಟಿಪ್ಸ್ ಯಾನ್ ಎನ್ನ ಪಣ್ಣ ವಿಷಯ. ದಾಯೆ ಪಂಡ ಕೆಲವೆರ್ ಪನ್ಪೆರ್ ಅಲ್ ಶೂ ಪಾಡ್ ಸ್ಟೈಲ್ ಅಂದ್ ಪನ್ಪೆರ್. ನಿಜವಾದ್ ಎನ್ನ ಸ್ಟೈಲ್ ಅತ್ತು. ಸತ್ಯ ಪನ್ಪುನ ಯಾನ್. ಯಾನ್ ಸ್ಟೈಲ್ ಮನ್ಪೆರೆಗೋಸ್ಕರ ಅತ್ತ್ ಯಾನ್ ಶೂ ಪಾಡ್ನಿ. ದಾಯೆ ಪಂಡ ಎನ್ನಂಕ್ ಎನ್ನ ಕಾರ್ ಪುಡದ್ ಎಂಕ್ ಮುಲ್ಪ ಇಲ್ಲಡ್ ರಾತ್ರೆ ಜೆತ್ತಿನ ಪಜೆತ ಐತ ಉಂದು ಪೂರ ತಾಗೋದಿತ್ತುಂಡು. ಎಂಕ್ ಬ್ಲಡ್ ಸಮೇತ ಬರೊಂದಿತ್ತುಂಡು, ಗೊತ್ತುಂಡೆ? ಈ ನಮ ಮರಿಯಲ ಅರೆಗಳ ಪೂರ ಯಾನ್ ಕಲ್ಲುಗು ಉರ್ದು ಉರ್ದುದು ಬೇಲೆ ಪೂರ ಪೋವೊಂದಿತ್ತೆ. ದಾಯೆ ಪಂಡ ಐತ ಉಲಯಿಡ್ ಕುರೆಕುಲು ಉಂಡು. ಅಂಚಾದ್ ಅಂಚ ನಮ್ಮ ಸಮಸ್ಯೆನ್ ಏರ್ಲ ಅರ್ಥ ಮನ್ಪುಜೆರ್. ಅಕುಲು ಎನ್ನುನಿ ಬೇತೆನೆ. ಫಸ್ಟ್ ನಮ್ಮ ಸಮಸ್ಯೆನ್ ಅರ್ಥ ಮನ್ತೊನೊಡು, ಐದು ಬೊಕ್ಕ ಪಾತೆರೊಡು ಅತ್ತೆ. ತೆರಿಯಂದ ಒಟ್ಟು ರಾಶಿ ಪಾತೆರ ಬಲ್ಲಿ. ಎಂಕ್ ಕೆಲವು ಜನ ಪಂಡೆರ್. ಯಾನ್ ಐಕ್ ಪಂಡೆ, ನಿಕ್ಲೆಗ್ ಪಂಡದು ವೇಸ್ಟ್, ಐದು ಮೌನವಾದುಪ್ಪೊಡು, ಪಾತೆರ್ಜಿನ ಬೆಸ್ಟ್ ನಿಜವಾದ್ ಏರುನ. ಅಂಚಾದ್ ಇನಿ ಏರ್ ಪೂರ ಓಟು ಪಾಡೊಂದುಲ್ಲೆರ್ ಅಕ್ಲೆಗ್ ಮಾತೆರ್ಗ್ಲ ಕಂಗ್ರಾಟ್ಸ್ ಪನೊಡಾತೆ. ತೂಕ ಓ ಬರ್ಪುಂಡು ನನ್ನ ಪಕ್ಷ ಅಂದ್ ಪಂಡುದು. ಅಂಚಾದ್ ಎಂಕ್ಲು ಇತ್ತೆ ಓಟು ಪೂರ ಪಂತ್ ಬತ್ತೆ. ಯಾನ್ ನನಿತ ಚೂರು ಅಂಗಡಿ ಪೋಯಿಂದ್ ಪಂಡುದು. ದಾಯೆ ಪಂಡ ಕಜಿಪು ಪೂರ ದಾಲ ಇಜ್ಜಿ. ಯಾನ್ ಓಟು ಪಾಡ್ದು ಇಂಚಿ ಬತ್ರ ಅವು ಎಂಕ್ಲೆಗ್ ಲೆತ್ತ ಪೋಯೆರೆ ಬರ್ರೆ ಗಾಡಿ ಉಲ್ಪೆನ ಚಿಕ್ಕಮ್ಮನ ಮಗೆ ಆಯೆ. ಅಂಚಾದ್ ಇತ್ತೆ ಪೋದು ದಾದಾಂಡ್ಲ ಕನವೊಡು. ಚಪ್ಪಲ್ ಪಿರ ಮಾಪುಡಾಪುಡ ಐಕೆ ಬತ್ತು ಪೊಗ್ಗುದು ಉಲಾಯಿ ಕುಲ್ಲಿನಾತ್ರೆ. ಉಂದೇ ಅಲ್ಲ ಪಿದಡಿಯಲ್ ತುಲೆ, ಅದೇ ಬಾಲ್ಲ ಪಿದಡಿಯಲ್. ಅಂಚ ಒಟ್ಟಿಗೆ ಪೋಪುನಿ. ರೂಬಿ ಆ ಮುಂಡರೀರ್ ತುಲೆ. ಬಡ ಅಣ್ಣ ನಾಯಿ ಒಣಸ ಅಮ್ಮ ಪಾಡ್ದು ಪೋತೇರು. ಈತ್ರಿಡ ಒಣಸ್ ಬಂತು ತುಲೆ. ಇತ್ತೆ ನಾಯಿ ಒಣಸ್ ಬಂತುಂಡು. ಅಂಚಿನ ಅವಸ್ಥೆ. ಬೊಕ್ಕ ದಾದ ಪಣ್ಣದ? ಬೊಕ್ಕ ದಾದ? ಬೊಕ್ಕ ದಾಲ ವಿಶೇಷ ಹೆಚ್ಚು. ಒಂಜಿ ಸಿಂಪ್ಲಿ ಲಾಗ್. ಪೊಯ್ ಪೊಯ್. ಇದು ಎಂಗ್ಲು ಪೆಟ್ಟು ಅನ್ಪೆರೋಣ. ಎಂಗ್ಲಿಗ್ ಪೆಟ್ಟಿ ಪೆಟ್ಟಿಷ್ಟ ರಾಣಿ ಪೆಟ್ಟಿಷ್ಟ. ಗೈಸ್, ದಾದ ತೂಲೆ, ಎಂಗ್ಲು ಪೋಪುನ ರೋಡ್ ತೂಲೆ. ಪೋಯರ ಆಪುಜಿ, ಪೋಯರ ಆಪುಜಿ. ತೂಲೆ, ಜೆ ಸಿ ಬಿದ ಬೇಲೆ ಒಂದುಂಡು. ಆಪುಂಡು, ದಾಲ ಆಪುಜಿ. ಸೈಡ್ ಪೋಯರ ಆಪುಂಡು. ಅವು ಗರ್ಪುಣತ್ತು ಆರು ಇಂಚ ಲೆವೆಲ್ ಲೆವೆಲ್ ಮಂತೊಂದು ಉಪ್ಪುನ. ಇದು ಇತ್ತೆ ಈ ಚೂರಣ ಪೋಯರ ಆಪುಂಡು. ದಾಲ ಪಿರೊಂಜ ಜೆ ಸಿ ಬತ್ತುಂಡ ಪೋಪುನ ಬುಡ್ದು ಎಂಕ್ಲೆ ರೂಟೇ ಇಜ್ಜಿ. ಅಂಚಿನ ಪೂರ ಒಂಜಿ ಅವಸ್ಥೆ. ಹಾಂ, ರೋಡ್ ಒಂಚೂರು ಉಂದು ಆಂದತ್ರೆ ಕೆಂಪು ಕಲ್ಲದ ಮಣ್ಣು ಪೂರ. ಪಿರ ಪಾಡ್ನಿ ಪೈಪ್ ಆಡೋದು ಅಡಿಟ್. ಉಂದು ನೀರ್ದ ಪೈಪ್ದ ಉಂದು. ಅಂಚ ಲಾಗ್ ಮಂತ ಹೋಪುನಿ. ಚೂರು ಲಾಗ್ ಮನ್ಪುಗ ಅಂದ್ ಪಂಡದು. ಬೊಕ ದಾಲ ತಿಕ್ಕುಜಿ ಅಂಚದ್ದು. ನಮ್ಮದು ಬಿರೋ ಪುಣ್ಯ. ಇಂದು ಕ್ರಾಸಿಂಗ್ ಕ್ರಾಸಿಂಗ್ ಕೊಡ್ತೀನಿ. ಇದು ಬೇಲೆ ಪಾಪ ಶೇ. ಗೈಸ್, ತುಯ್ಯರ ತನಿಕುಲು ಅವು ಪೈಪ್ದ ಬೆಂಡ್ ಪೂರ ತೂಯಿಜರ್ ನಿಕುಲು. ಅಂಚಾದ್ ಪೈಪ್ದ ಪೂರ ಬೇಲೆ ಆವೊಂದು ಉಂಡು. ತೂಲೆ, ಇತ್ತೆ ಎಂಕ್ಲು ಪೋಪುನ ರೂಟ್ ಇಂಚಲ. ಇಂದು ಎಂಕ್ಲು ಪೋಪುನ ರೂಟು. ಇಂದು ಏಪಲ ನಾರ್ಮಲ್ ತೂದುಪ್ಪರ್. ಕೆಲವರಿಗೂ ಈ ಪ್ಲೇಸ್ ಗೊತ್ತುಪ್ಪು. ಅಂಚಾದ್ ಬೊಕ ಯಾನ್ ಪಂಡ ಮುರಣಿ ಕಮೆಂಟ್ ನಿಕ್ಲೆಗ್ ಕ್ವಶನ್ ಕೇಳನೆ ಪಂದಿತ್ತೆ. ಒಂಜಿ ನರಮಲ್ನ ಕ್ವಶನ್ ಕೇಳೊಂದು ಇಜ್ಜಿರ್, ದಾದಂದು ಗೊತ್ತಿಜ್ಜಿ. ಏನಂತ ನಗಿ ಅಂದಲ್ಲ ಜೋರು ಮನ್ಪೆ ಅಂದ. ಕ್ವಶನ್ ಬೊಡ್ಚ ಬೊಡ್ಚದ ಪಂಡ ಪರ್ಸ್ನಲ್ ಮಿನಿಕೆ ಪರ್ಸ್ನಲ್ ಕೇಳನೆ ಐಕ್ ಒಂಚೂರು ಕೇಳನೆ ಕೇಳನೆ. ಅಂಚಾದ್ ಬೊಕ್ಕ ಯಾನ್ ಇನ್ಸ್ಟಾಡ್ ಉಲ್ಲೆ, ಪುದರ್ ಲಿಂಕ್ ಲಿಂಕ್ ಪಾಡೆ, ಸಾರಿ, ಪುದರ್ ಪಾಡೊಂಜಿ ಲಿಂಕ್ ಪಾಡೆ ಇನ್ಸ್ಟಾದ. ಅಂಚಾದ್ ಬೊಕ ಎನ್ನ ಐಟ್ ಫೋಟೋಸ್ ಒಂದು ಪೂರ ಒಂಜಿ ರಡ್ಡ್ ಪಾಡೆ ತೂಕ. ಬೊಕ ಎಂಕುಲು ಕೋರಿಗೆ ಪಂಡ ಕಜಿಪು ದಾಲ ಇಜ್ಜಿ. ಅಂಚಾದ್ ಕೋರಿ ಕಜಿಪು ಮನ್ಪುಗ ಅಂದ್ ಪಂಡದು ಪೋವೊಂದು ಉಲ್ಲತೆ. ಕೋರಿ ಒಂಚೂರು ಸಾರು ಮನ್ಪುಗ ಅಂದ್. ಕೋರಿ ಮಂತ್ರಿ ಎಂಕ್ ಅಡ್ಡೆ ಬೋಡು. ಅವು ಎಂಕ ಸಮಸ್ಯೆ. ಎಂಕ್ ಇಜ್ಜಿಂಡ ನುಪ್ಪು ಪೂರ ಆತ್ ಇಷ್ಟ ಆಪುಜಿ. ತೂ ದಾದ ಆಂಡ ಒಂಜಿ ಅಡ್ಡೆ ಕರಿ ಪಾಡ್ಗ. ಆಂಡ ಎಲ್ಲೆ ಚೂರು ಚೂರು ಸೇಮೆದಡೆ ಬಚ್ಚುನು ಮನ್ಪೆರೆ ಆತ. ದೋಸೆ ಮಿನಿ ಮನ್ಪು, ದೋಸೆ ಬೊಡ್ಚಿ, ಪುಂಡಿ ಮಿನಿ ಮನ್ಪು ಗೈಸ್. ಅಂಚ ಯಾನ್ ಬಣ್ಣನೆ ಪೋತು ಏನ್ ಅಂಗಡಿಗ್. ಅವು ಪಂಡ ಅಕುಲು ಅಲ್ಪ ಅಲ್ಪ ಗಾಡಿ ಉಂತಾಚೆನ ಪಕ್ಕಡೆ ದಾಯೆಗ್ ನಮ್ಮಲ್ಲೆ ಪೋಪುರನೇ ಪುಣ್ಯ ನಮ್ಮ ಓಟು ಪಾಡ್ದು. ಬೊಕ ವಿಟ್ಟ ಬರ್ಪುನ ನಮ್ಮ ಉಂದು ದಾಯೆ ಪಂಡ ಇಜ್ಜಿಂಡ ನಮ್ಮ ಕಾಸು ಖರ್ಚು ಮಂತೊಂದು ಅವ ಊರಿಗೆ ಪೋಡತೆ. ಎಂಕ್ಲೆಗ್ ದೂರಲ್ಲ ಮಸ್ತ್. ಮುಲ್ಪದ್ದು ರಿಕ್ಷಾಗ್ ಆಂಡ 100 ರೂಪಾಯಿ ತಿಪ್ಪುವೆರ್, ಪಿರ ಬರ 100 ರೂಪಾಯಿ, 200 ರೂಪಾಯಿ. ಇಂದು ಪೋಪುನ ಅಕ್ಲನೆ ನಮ್ಮ ಪಕ್ಷದಕ್ಲನೆ, ಆ ಪಕ್ಷ ಈ ಪಕ್ಷ ದಾಲ ಪನ್ಪೆರೆ ಪೋಪುಜ, ಪಕ್ಷದಕ್ಲನೆ ಗಾಡಿ ಇತ್ತುಂಡು. ಅಕುಲ ಮಲ್ಲೆ ತಂದು ಪೋದು ಸೇಫ್ ಆದ್ ತಂದು ಬುಡ್ಪೆರ್ ನಮ್ಮ ಇಲ್ಲದ ಬಾಗಿಲು. ಬೊಕ ದಾಯೆಗ್ ನಮ್ಮ ಗಾಡಿ ಮಂತ್ ಪೂರ ಪೋಪುನಿ. ಬೊಕ ಇಂದು ದೊಂಬುಡು ಪೋವೊಂದು ಉಲ್ಲೆ. ತೂಲೆ ದೊಂಬು. ಯಾನ್ ಮಾತೆರ್ಲ ಎಂಕ್ ಪನೊಂದುಲ್ಲೆರ್ ಈ ಕಪ್ಪ ಆವೊಂದುಲ್ಲ ಅಂದ್ ಪಂಡದು. ಅಂಚ ಇನಿ ಸ್ಲೀವ್ಲ ಪಾಡ್ದೆ ನನ ಪಿರ ಪೋದು ಮಾತದ ಪಿರ ಪಿರ ಬೇತೆ ಡ್ರೆಸ್ ಪಾಡತ ಪಂಡದು ಬೊರ್ಚು ಒಂದೇಟೆ ಬತ್ತೆ ಯಾನ್. ಇಜ್ಜಿಂಡ ಬೊಕ ನನ ಉದ್ದುದ್ದ ಕೈತ ಅಂಗಿ ಪಾಡು ಕೈ ಫುಲ್ ಕಪ್ಪಾತುಂಡು. ದಾದಂದ್ ಇತ್ತೆ ಪನ್ಪುಜಿ ಯಾನ್ ಕಾರಣ. ಹಾರ್ಮೋನ್ದ ಮಿಸ್ಟೇಕ್ ಎಂಕ್ ಗೊತ್ತಿಜ್ಜಿ. ಯಾನ್ ಇತ್ತೆ ಕಪ್ಪ ಆವೊಂದುಲ್ಲೆ. ಬೊಕ ಸಪುರ ಎಂಚ ಗೊತ್ತಿಜ್ಜಿ ಎಂಕ್. ಎಂಕ್ ಸಪುರ ಆಂಡ ಯಾನ್ ಫುಲ್ ಕಪ್ಪಾಪೆ. ಎನ್ನ ಸಮಸ್ಯೆ ಅವು. ಮಾತೆರ್ಲ ಸಪುರ ಆಂಡ ಒಂಚಿ ದುಪ್ಪಿರ್, ಯಾನ್ ತೋರಣ ಮಾತ್ರ ಬೊಲ್ದಾಪೆ. ಎನ್ನ ಉಲ್ಟಾ ಎನ್ನೆರ್ ಯಾನೇ ಉಲ್ಟಾ ಬೊಕ ನಿನ್ನಂದು ಉಲ್ಟಾ ಅದು ಕುಲ್ಲದ ಎನ್ನೆರ್ ಮಲ್ಲೆಜ್ಜಿ. ಬೊಕ ದಾದ ಪಂಡಂಡ ಫುಡ್ ಚಾಲೆಂಜ್ ಮನ್ಪುವೆ ಸದ್ಯದ ಮಟ್ಟಿಗೆ. ಇತ್ತೆ ಇಜ್ಜಿ, ಟೈಮ್ ಇಜ್ಜಿ ಸದ್ಯದ. ಒಂಜಿ ಒಂದು ಟೆನ್ಷನ್ ಉಲ್ಲೆ. ಅಂಚಾದ್ ಸಮಸ್ಯೆ ಒಂಚೂರು. ಹಾಂ, ಹೌದಾ, ಸಮಸ್ಯೆ ನಿಕ್ಲೆ ಪನ್ಪೆ ಯಾನ್. ಇತ್ತೆ ಪನ್ಪುಜಿ ಅವುಲ. ಓಟು ಪೂರ ಪಾಡ್ದು ಬರೋಂದುಲ್ಲೆರ್ ಮಾತೆರ್ಲ. ತೂಲೆ, ನಿಕ್ಲೆಗ್ ತೋಜುಂಡ ಇಜ್ಜ ಗೊತ್ತಿಜ್ಜಿ. ಬೊಕ ಟಿಪ್ಸ್ ದಾದ ಪಂಡ ಎಂಕ್ ಗೊತ್ತಿಜ್ಜಿ. ಟಿಪ್ಸ್ ದಾದ ಪನ್ಪುನಿ ಪಂಡದ. ದಾಯೆ ಪಂಡ ಯಾನ್ ವಾ ವಿಷಯಗ್ಲ ಪೋಪುಜತೆ. ಅಂಚದ ಎಂಕ್ ಐತ ಬಗ್ಗೆ ಗೊತ್ತಿಜ್ಜಿ. ಈ ಲಾಗ್ ಇಡೀ ಉಂತವೆ. ದಾಯೆ ಪಂಡ ನನ ರೋಡ್ ಸೈಡ್ ರೋಡ್ ಸೈಡ್ ಸರಿ ಆಪುಜಿ. ಬಸ್ ಜವಳಿಯರ್ ಪೂರ ಉಲ್ಲೆರ್. ಬೊಕ ನಿಕ್ಲೆ ಕೋರಿ ಅಲ್ಪ ಪಂತದ ಕೋರಿ ಪತ ಬನ್ನಗ ರಿಟರ್ನ್ ಪನ್ ಬನ್ನಗ ಲಾಗ್ ಮನ್ಪುವೆ ಯಾನ್. ತುಕ ದಾದಾನ ಕೋರಿ ಒಂಚೂರು ಸುಕ್ಕವೇ ಮಗ. ಸುಕ್ಕ ಮನ್ಪಂದೆ ಮಸ್ತ್ ಸಮಯ ಆಂಡ್. ಸುಕ್ಕ ಮನ್ಪುವೆ, ಬೊಕ ಒಂಚೂರು ರೇಸ್ ದೆಪ್ಪುವೆ, ಬೊಕ ಟೊಮೆಟೊ ಸಾರು ಮೀನು ಮಂತ್ರೆ ಯಾವು. ಸರಿ, ಬಾಯ್ ಗಾಯ್ಸ್. ಗೈಸ್, ತೂಡೆ ಎನ್ನ ಅಂಗಡಿದ್ದು ತಿಂಡಿ ಕಂತೆ. ಬೊಕ ಟೊಮೆಟೊ ಕೆಲವು ಪೂರ ಇಲ್ಲಗ ಆಪುನ ವಸ್ತುಲು ಪೂರ ಪತ್ತ ಬತ್ತೇನೆ. ಕೊತ್ತಂಬರಿ ಸೊಪ್ಪು ಪೂರ. ಬೊಕ ಚಿಕನ್ ಮೆಗ್ಗಿಯ ದೂರ ಬತ್ತಿತ್ತೆ. ಅಂಚ ಓಟು ಪಾಡ್ದು ಪಿರ ಬನ್ನಗ ಮಗಳೆಲ್ಲ ಚಿಕನ್ನ ಒಟ್ಟಿಗೆ ತಂಪು ತಂಪೋಯಿ. ಅಂಚ ಬೊಕ ಅಂಗಡಿ ಲೇಟ್ ಆಪುಂಡು ಅಂಚಾದ್. ಗೈಸ್, ಎಂತ ಮಧ್ಯಾಹ್ನ ಕೋರಿ ಕನ್ಪುನಾಡು ಇತ್ತೆ ಬಯ್ಯ ಕಷ್ಟ ಅಂತ ಬಂದು ಅದೇ ಪೂರ ಮಿಕ್ಸ್ ಪಾಡಿಯಾನು. ಇಂಚ ಪ್ರಪಂಚ ಮನ್ಪುಂಡು. ಇಟ್ಲೆ ಮೇಲ್ ಮೇಲ್ ತೋಚ್ಕವೆ ಆಯ್ತು. ನಿಮಗೆ ಗೊತ್ತುಂಟು, ಆಲ್ರೆಡಿ ಗೊತ್ತುಂಟು ಇಂಚ ಮನ್ಪುಂಡು ಪಂಡದು. ಪಿರ ದಾನ ಪನ್ಪುಜಿ ಈ ಖಾರ ಪಾಡ್ದು ಪಪ್ಪು ಪನ್ಪುಂಡು. ದಾಯೆ ಪಂಡ ಪುಳಿ ಮುಂಚಿ ಬೊಡ್ಚಿ ಇಂದು ಇಂಚಾದ್. ಯಾನಿದೆ ಕಟ್ ಮಂದಿ ಕುಕ್ಕು ನೆನಪಾಯ ಜಗ್ಲಿಗೆ ತೋಚ್ಪಾಯರೆ. ಯಾನಂದೇತ ಉಪ್ಪುಂಚಿ ಮನ್ಪುಗ ಅಂದೇತುಲೆ ಮುಂಚಿಲ ಬೊಕ್ಕ ಉಪ್ಪು ಒಂಚೂರು ಮಾತ್ರ ಪಾಡ್ದಿನಿ. ನೀನು ಇಂಚ ಮೂರುಡಿ ಬೊಕ್ಕ ನಾವು ಫುಲ್ ಕೈಟ್ ಪುಂಚೋಡು ನಮ್ಮ ಸೂಪರ್ ಆಪುಂಡು. ಮಾತ್ರ ಒಂಚೂರು ಕಾರಳ ಬೋಡು, ಮಸ್ತ್ ಟೇಸ್ಟ್ ಇದೆ ಒಣಸು ಮಂತ್ರ ಪೂರ. ಎನ್ನ ಮಗಳಿಗೆ ಜ್ವರ ಅಂಚಾದ್ ಅಲ್ಲೆಗ್ ಬಾಯಿ ಗೊತ್ತುಜ್ಜಿಗೆ. ಹಾಗೆ ಇನ್ನೊಂದು ನುಂತಿ ಮಾತರ ತೂಪೇರಿ ಸೂರ್ಯ ಮಾತ್ರ. ಗೈಸ್, ತುಲೆ ಇಂಚ ಇಂಚ ಮೂರುಂಡು ತುಲೆ. ಅಂಡಿದ ಮಾಸಲ ಕಡಿಯುತ್ತೀರು. ಅಂಡಿದ ಮಾಸಲ ಅಲೆಗ್ ಅಂಡಿ ಪೂರ ತಿನಿಯರ ಆಪುಂಡು, ಹೆಂಗ್ ಗೊತ್ತುಂಡು. ಒಂದು ಒಂಚೂರು ಸೈತ್ರಕ್ಲೆ ದೀಕ ಅಂದ್ ಉಂದು ಕುಲೆಕ್ಲೆ ಕುಲೆಕ್ಲೆ ತಟ್ಟಿಗೆ ಸಾರಿ ತುಲೆ. ನಾನು ಅಂದೇನು ದೆ ಇಂಚ ಮನ್ಪೊಡು ಅಪ್ಪಗ. ಆಟ ಮನ್ಪುಚ್ಚಿ. ಓ, ಆತಿ ಮನ್ಪೋಚಿ, ಕುಸ್ಸಿ ಆಪುಣ ಹೇ, ಬಾರಿ ಸೊರ್ಲ ಇಲ್ಲ. ಅಮ್ಮ. ಹ್ಮ್. ಲಕ್ಷ್ಮಮ್ಮ, ತೂಲೆ. ಬೊಕ ಟೇಸ್ಟ್ ಬರ್ಪುಡು ಅಪ್ಪಗ ಉಂಡತೆ. ಟೇಸ್ಟ್ ಬರ್ಪುಂಡು, ಒಂಥರ ಚೀಪೆ ಪುಳಿ ಪೂರ ಬರ್ತದೆ. ಇಜ್ಜಿಡ ಖಾಲಿ ಮುಂಚಿ ಮಾತ್ರ ತಂದು ಮಂತ್ರಿ ಯಾನು ಅಯ್ನು ದಿಕ್ಕೆಳ್ಳುಂದು ಮನ್ಪುಡಿ ಯಾನು. ಬೊಕ ಕಾಯಿ ಮುಂಚಿಲ ಪಾಡೊಲಿ, ಆತ್ ಎಡ್ಡೆ ಆಪುಜಿ. ನುಂಗೆಲ್ ಮುಂಚಿಲ ಬೊಕ್ಕ ಒಂಚೂರು ತೆಲಿ ಪಾಡು ನುಪ್ಪುದ. ಬೊಕ್ಕ ಚೂರು ಬೆಚ್ಚ ನೀರು ಬೈತಿನ ಯಾವ. ಇಂದೆಟ್ ಈರು ಒಂಜಿ ಬಟ್ಟಲ ಒಣ ಸನ್ಪೊಲಿ, ಬಾರಿ ಟೇಸ್ಟಿ ಆಪುಂಡು ತುಲೆ. ಮತ್ತೆ ಈ ಸತಿ ಕುಕ್ಕುದಾತ ಸೀಸನ್ ಇಜ್ಜಿ ಇಜ್ಜಿನ ಎಂಕಲ್ನ ಎಪ್ಪಲ ಕುಕ್ಕುದ ಸೀಸನೆ. ಕುಕ್ಕು ತತ್ತೊಂದು ಇಜ್ಜಂಡು. ಈ ಸತಿ ನೆಕ್ಕರೆ ಮರಟ್ಲ ಆಚಿ ಕುಕ್ಕು ಎಂಕ್ಲೆಗ್ ಕ್ರಾಯ್ ಕೊರ್ದೆ ಕನೋಡು. ಇಂದೆ ಹಾಂಡೆ ಟೇಸ್ಟ್ ಉಂಡು ತುಕ. ಬೊಕ ಏನು ಓಟುದಲ್ಲ ಅಂದೇತಲ್ಲ, ಓಟು ಪೋಯಿನ ಪೋಯಿನ ದಲ್ಲ ಬಂತಿದ್ದು ವೀಡಿಯೋ ಜಸ್ಟ್ ಪನ್ನಿನ ಮಾತ್ರ. ಪ್ಲೇಸ್ ಪೂರ ದೆಪ್ಪೆರಾಯ್ಜಲ್, ಪೊಲೀಸ್ ಪೂರ ಇತ್ತಿರ ಕಿರಿಕಿರಿ ದಾದಿಕ್ ರಾಮಾಯಣ ಅಂದ್. ಆಂಡ್ ಗೈಸ್, ರೆಡಿ ಒಣಸ್ ಮನ್ಪುಗನ ಕುಕ್ಕುದ ಉಪ್ಪುಂಚಿಡ್ ನ ದೇವ ತಟ್ಟಿ. ಗೈಸ್, ತುಲೆ ಬಾಲೆಗ್ ಬಾಯಿ ಕೊರ್ಪುನಿ ತುಲೆಂದೆ. ಕುಕ್ಕುದ ಉಪ್ಪುಂಚಿಲ ನುಪ್ಪುಲ ಅಮ್ಮ ಬಾಲೆಗ್ ಬಾಯಿ ಕೊರ್ಪುನಿ. ಆ ಬಾಲೆ ಇಲ್ಲಿ ಅವಂದೇ ಪೋಪುಂಡು. ಕೈ ಜಪ್ಲೆ. 네, ಕುಕ್ಕು ತಿರುಮುನಿ. ಗಾಯ್ಸ್ ಗಾಯ್ಸ್, ತಿಳಿ ಕುಕ್ಕು ತಿರುಮುನಿ, ಕುಕ್ಕು ತಿರುಮುನಿ. ಅಲೆ ಅಲೆ ಆಮು ಆಮುನ್ನೆ ಬಾಬಾ. ಇವ್ರು ಕತ್ತಲೆ ಉರ್ಲೆ ಇಂಕ್ಲೆ ಕರೆಂಟ್ ಇಜ್ಜಿ ತೂಲೆ ಕತ್ತಲೆ. ಅವು ದೇವೆರ್ನ ಫೋಟೋದ ದೀಪ ಮುಲ್ಪ ಅಂದು ಉಂಡು. ಇಂಚಿನ ಪಂಡ ತೆಡ್ಲುಂಡು, ಮೆಂಚುಂಡು ಮಾತ. ಯಾನ್ ಕೋಡದಲ್ಲ ಆಗಲ ಇಲ್ಲ ಇತ್ತದಲ್ಲ ಇತ್ತದ ಚೂರು ಚೂರು ಎಲ್ಲ ಯಾನ್ ಇತ್ತೆ ಎಡಿಟ್ ಮನ್ಪುವೆನ್. ಬೊಕ ಅಪ್ಲೋಡ್ ಮಂತ್ ಉಡ್ಪೆ ಇನಿ ತೂಕ ಟ್ರೈ ಮನ್ಪೆ. ನಿಕ್ಲೆಗ್ ಬರ್ಪುಂಡ ತೂಪೆ. 50% ಆಲ್ರೆಡಿ ಎನ್ನ ನೆಟ್ ಖಾಲಿ ಆತುಂಡು ತೂಕ. ಬೊಕ ಯಾನ್ ಓಟ್ ಪಾಡ್ನ ಉಂಡು ಇದೆ ಫೋಟೋಸ್ ತೂಕ. ಈ ಊರು ಫಸ್ಟ್ ಟೈಮ್ ಓಟ್ ಪಾಡ್ನ ವಿಶೇಷ. ಸರಿ, ಬಾಯ್. ಇಂದು ರಾತ್ರಿ ಮೂಲು ರಾತ್ರಿ ಗಂಟೆ ಆಯ್ತಾ. ನೀನು ಪಗೆ ಲಾಗ್ ಮಂತಿಜಿ. ಮೊಳಗೆ ಚೂರು ಹುಷಾರಿಜ್ಜನ್, ಜ್ವರ ಇತ್ತು ಅಂಚ ಜೇಯ್ದಿನಿ. ಬೊಕ ಯಾನ್ಲ ಜೇಯ್ದಿನಿ ಅಂಚಾದ. ಇಂದೆ ಕ್ಯಾಂಡ್ ಪೊತ್ತದಿನ ತುಲೆ ದಾಲಜ್ಜಿ. ಚಾರ್ಜರ್ ಚಾರ್ಜ್ ಲೈಟ್ ಪೊತ್ತೊಂದು ಅವಿತ ಪೊತ್ತುಲ್ಲ. ದಾದ ಪ್ರಾಬ್ಲಮ್ ಆದ್ರೆ ಗೊತ್ತಿಜ್ಜಿ. ಅಲ್ಲೇ ಬರ್ಸಲ ಬತ್ತರ ಅಂದು ಮೋಸ್ಟ್ಲಿ ಬತ್ತರ ಬರ್ಸ ತೋಚಿ. ಇಂದೆ ತುಲೆ ಟಿ ವಿ ತಲ್ಪಂದು ನಿಂದು ದೇವೇರ್ನ ಫೋಟೋಸ್ ದೀಪ ಪೊತ್ತೊಂದುಂಡು ಅಂಚ. ನಿಮ್ಮ ಬಾಳ ಮೂಲು ಜಕ್ಕಿಲ್ ಜೈದಾಲು. ಸರಿ, ಗುಡ್ ನೈಟ್ ಗೈಸ್. ಬೊಕ್ಕ ಏನು ಪೊಸತಾದ ಏರು ಏನೆಲ್ಲ ವೀಡಿಯೋ ತೊಗೊಂದುಲ್ಲಾರ ಎಂಕ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬೊಕ್ಕ ನಿಕಲ್ ನಾ ಸಪೋರ್ಟ್ ಇಂಚನೆ ಎಂಕ ಏಪಾಗ್ಲ ಉಪ್ಪಾಡು. ಎಂಕ ದನಾದ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಗುರ್ತೆತ್ತಿನಕುಲು ಸಬ್ಸ್ಕ್ರೈಬ್ ಅಂತ ಬೋಲೆ. ಬೊಕ್ಕ ಶೇರ್ ಮನ್ಪುಲೆ ಮನ್ಪುಲೆ ಮಾತ್ರೆಗಳ. ಕಮೆಂಟ್ ಪಾಡ್ಲೆ, ನೋ ಪ್ರಾಬ್ಲಮ್. ಕಮೆಂಟ್ ಪಾಡ ಪಂಡಿತ ಏರ್ಲ ಕಮೆಂಟ್ ಪಾಡ್ಜರ್. ಎನ್ನ ವೀಡಿಯೋನ ಮಾತೆರ್ಲ ತೂಲೆ, ಎಂಕ್ ಸಪೋರ್ಟ್ ಮನ್ಪುಲೆ ಮಾತೆರ್ಲ.